ಹಾಯ್ ಫ್ರೆಂಡ್ಸ್, ಇನಿಯಂಕುಲು ಡಾಬಾ ಸ್ಟೈಲ್ ಎಗ್ ಕರಿ ಎಂಚ ಮಲ್ಪುಂಡು ಪಂದ್ ತೂಕ ಮಸ್ತ್ ಈಸಿ ಆಪಿನ ರೆಸಿಪಿ ಒಂದು 15 ನಿಮಿಷ ಟೈಮ್ ಇತ್ತುಂಡ ಡಾಬಾ ಸ್ಟೈಲ್ದ ಎಗ್ ಕರಿ ಇಲ್ಲಡೆ ಮಲ್ತು ತಿನ್ನೋಲಿ. ಈ ಎಗ್ ಕರಿದ ರೆಸಿಪಿ ನಿಗಳಿಗೆ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಕೊರ್ಲೆ, ಅಂಚನೆ ಶೇರ್ಲ ಮಲ್ಪುಲೆ. ಕರಿ ಮಲ್ಪರೆಗೆ ಯಾನು ಐನು ತೆತ್ತಿನ್ಗೆ ತೊಂದೆ, ಐನು ಎಗ್ಗಿನ್ಗೆ ತೊಂದೆ. ಅವನ ಇಂಚ ಮಿಡ್ಲಿಡು ಒಂತ ಕಟ್ ಮಲ್ಪಡು ತೊಲೆ ಈತ ಕಟ್ ಮಲ್ತುಂಡ ಈ ಅವನು ಅಂಚನೆ ಮೂಜಿ 4 ಸೈಡ್ ಯಾನು ಇಂಚನೆ ಲೆಹರ್ ಪಾಡ್ದು ದಿತ್ತೆ. 10 ನಿಮಿಷ ಉಪ್ಪು ಪಾಡ್ದು ಬೇಯ್ಪಾದು ಚೂಲಿಗೆ ಎತ್ತು ದಿತ್ತೆ. 1 ಟೀ ಸ್ಪೂನ್ ದಾತು ಯಾನು ಮುಂಚಿದ ಪೊಡಿ ಚಿಲ್ಲಿ ಪೌಡರ್ಗೆ ತೊಂದೆ. ಅಂಚನೆ ಅರ್ಧ ಟೀ ಸ್ಪೂನ್ ದಾತು ಟರ್ಮರಿಕ್ ಪೌಡರ್ಗೆ ತೊಂದೆ. 1 ಟೀ ಸ್ಪೂನ್ ದಾತು ಧನಿಯಾ ಪೌಡರ್ಗೆ ತೊಂದೆ. 1 ಟೀ ಸ್ಪೂನ್ ದಾತು ಗರಂ ಮಸಾಲ ಪೌಡರ್ಗೆ ತೊಂದೆ. ಅಂಚನೆ ಒಂತೆ ಎಣ್ಣೆಗೆ ತೊಂದೆ. ರುಚಿಗೆ ಬೋಡ ಏನಾಯ್ತು ಉಪ್ಪು. 1 ಟೀ ಸ್ಪೂನ್ ದಾತು ಜಿಂಜರ್ ಗಾರ್ನಿಕ್ ಪೇಸ್ಟ್. ಎಲ್ಲ ಸೈಜ್ದ ಟೊಮೆಟೊ ಕಟ್ ಮಲ್ದಿತ್ತೆ. 1 ಟೊಮೆಟೊ ಯಾವುದು ಅಂಚನೆ 1 ನೀರುಳ್ಳಿನ ಕಟ್ ಮಲ್ದಿತ್ತೆ. ಒಗ್ಗರಣೆಗೆ ಒಂತೆ ಸಾಸಿವೆ, 4 ಎಸಲು ಬೆಳ್ಳುಳ್ಳಿನ ಚೂಲಿಗೆತ್ತು ತಿಂತೆ ಒಂತೆ ಬೇವು ಸೊಪ್ಪು, ಕಪ್ಪು ದಾತು ಕೊತ್ತಂಬರಿ ಸೊಪ್ಪು. 1 ಬಾಜನ ಸ್ಟೋವ್ ಬೆಚ್ಚ ಅವರದಿತ್ತಿತ್ತೆ. ಬೆಚ್ಚ ಆತಂಡು ಆಯ್ಕೆ ಗೆತ್ತಿತ್ತೀನಿ ಅಂಚಿನ ಎಣ್ಣೆಲ್ಲ ಪಾಡೊಂದುಲ್ಲೆ. ಒಂತೆ ಜಾಸ್ತಿ ಎಣ್ಣೆ ಪಾಡೋಡು 50 ml ದಾತು ಆಯ್ಕೆ ಎಣ್ಣೆ ಬೆಚ್ಚ ಎಣ್ಣೆ ಆಯ್ಕೆ ಮಂಜುಳದ ಪುಡಿ ಗೆತ್ತಿತ್ತಿತ್ತೆ ಅವನ ಪಾಡೊಂದುಲ್ಲೆ. ಪಾಡ್ದು ಒಂತೆ ಮಿಕ್ಸ್ ಮಲ್ಪೆ. ಎಣ್ಣೆ ಕರೆಕ್ಟ್ ಮಿಕ್ಸ್ ಆವಡು ಮಂಜುಳದ ಪುಡಿ ಅಡಿರ್ಬೇಕ. ಯಾನು ಕಟ್ಟು ಮಲ್ದಿತ್ತಿನ ಪಂಡ ಇಂಚ ಕಟ್ಟು ಮಲ್ದಿತ್ತಿನ ತೆತ್ತೀನಿ ನಾನು ಇಂಚ ಪಾಡೊಂದುಲ್ಲ ಆಯ್ತು. ಪಾಡ್ದು ಎಣ್ಣೆ ಕರೆಕ್ಟ್ ಮಿಕ್ಸ್ ಮಾಡ್ಕೊಡು. ಪಂಡ ಮಂಜುಳದ ಪುಡಿ ಪಾಡ್ದಿನ ತೆತ್ತಿಗೆ ಕರೆಕ್ಟಾಗಿ ಸಾಗೋಡು. 2 ನಿಮಿಷ ಎಣ್ಣೆ ಫ್ರೈ ಅಂಡಯ್ಯ ಉಂಡವು. ಮಂಜು 2 ನಿಮಿಷ ಫ್ರೈ ಆಯ್ಬೇಕ. ಯಾನೋ ಈ ಕೊತ್ತಿನ ನಾನೊಂದು ಪ್ಲೇಟಿಗೆ ಗೆತ್ತಿಪ್ಪೆ. ತೆತ್ತಿ ಫ್ರೈ ಮಲ್ತದ್ದು ಒರಿದಿನ ಎಣ್ಣೆಗೆ ಯಾನು ಒಗ್ಗರಣೆಗೆ ಸಾಸಿವೆ ಎಲ್ಲ ಪಾಡುವೆ. ಸಾಸಿವೆ ಪುಡಾವಾಡು. ಸಾಸಿವೆ ಪುಡದಾಯ್ಬೇಕ. ಈಗ ಬೆಳ್ಳುಳ್ಳಿ ಪಾಡುವೆ. ಇತ್ತೆ ಬೇವು ಸೊಪ್ಪು ಪಾಡುವೆ. ಬೇವು ಸೊಪ್ಪು ಅಂತ ಕ್ರಿಸ್ಪಿ ಆವಾಡು. ಸೊಪ್ಪು ಕ್ರಿಸ್ಪಿ ಆಯ್ಬೇಕ. ಆಯ್ಕೆ ಯಾನ ಕಟ್ ಮಲ್ದಿತ್ತಿನ ನೀರುಳ್ಳಿ ಬೇಕಾ ಟೊಮೆಟೊ ಎಲ್ಲ ಪಾಡುವೆ. 2 ನಿಮಿಷ ಇಂಚನೆ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಬೇಯ್ಯಾಡು. 2 ನಿಮಿಷ ಬೇಯ್ದಯ್ಯ ಉಂಡು. ಟೊಮೆಟೊ 2 ನಿಮಿಷ ಬೇಯ್ದಾಯ್ಬೇಕ. ಯಾನು ಗೆತ್ತಿತ್ತಿನ ಜಿಂಜರ್ ಗಾರ್ನಿಕ್ ಪೇಸ್ಟ್ ಪಾಡೊಂದುಲ್ಲೆ. ನೆಕ್ ಗೆತ್ತಿತ್ತಿನ ಅಂಚಿನ ಮುಂಚಿದ ಪೊಡಿ ಎಲ್ಲ ಪಾಡುವೆ. ಧನಿಯಾ ಪೌಡರ್ ಬೇಕು, ಗರಂ ಮಸಾಲ ಪೌಡರ್ಲ ಇತ್ತೇನೆ ಪಾಡುವೆ. ನಾನು ಉಪ್ಪು ಪಾಡುವೆ. ಇನ್ನೇನು ಕರೆಕ್ಟಾಗಿ ಮಿಕ್ಸ್ ಮಾಡ್ತೇವೆ. ಮಿಕ್ಸ್ ಮಾಡ್ತಾ ಇರ್ಬೇಕಾ ಒಂತೆ ಪೂರ್ತು ಬೇಯಾಡು 5 ನಿಮಿಷ. ಕಂಚರೆ ಬಿಟ್ರೆ ಬಲ್ಲಿ ಮೀಡಿಯಂ ಫ್ಲೇಮಡೆ ದೀವೋಡು. 2 ನಿಮಿಷ ಬೇಯ್ದಾಯ್ಬೇಕ. ಯಾನು 1 ಕಪ್ಪುಡು ನೆಕ್ ನೀರ್ಲ ಪಾಡೊಂದುಲ್ಲೆ. ನೀರು ಪಾಡ್ದು ನಾನು ಮಿಕ್ಸ್ ಮಾಡ್ತೇವೆ. ಒಂದು ನೀರು ಪಾಡ್ದಿನ 1 ಕುದಿ ಬರಾಡು. ಇತ್ತೆ 2 ನಿಮಿಷ ಬೇಕಾ ಇಂಚ ಕುದಿ ಬರೋಂದುಂಡು. ಯಾನು ಬೇಯ್ಪಾದು ಫ್ರೈ ಮಲ್ದಿತ್ತಿನ ತೆತ್ತಿನ ನೆಕ್ ಪಾಡೊಂದುಲ್ಲೆ. ಪಾಡ್ದು ಒಂತೆ ಮಿಕ್ಸ್ ಮಲ್ಪೆ. ಇಂಚನೆ 2 ನಿಮಿಷ ಬೇಯಾಡು. 1 ಕುದಿ ಬರಾಡು ಕರೆಕ್ಟ್ ಅದು. ಮೂಜಿ 4 ನಿಮಿಷ ಯಾನು ಬೇಯ್ಪಾಯೆ ಕರೆಕ್ಟ್ ಕುದಿ ಬರ್ಪಿನ ಮುಟ. ಇತ್ತೆ ಡಾಬಾ ಸ್ಟೈಲ್ ಎಗ್ ಕರಿ ರೆಡಿ ಅಂಡು. ಇತ್ತೆ ಯಾನು ಗೆತ್ತಿತ್ತಿನ ಅಂಚಿನ ಕಟ್ ಮಲ್ತು ಗೆತ್ತಿತ್ತಿತ್ತೆ. ಆ ಕೊತ್ತಂಬರಿ ಸೊಪ್ಪು ನಾನು ಮತ್ತೆ ಬೀರ್ಕೊಂಡುಲ್ಲೆ. ಒಂತೆ ಉಂಡು
ಇತ್ತೇನು ಗ್ಯಾಸ್ ಆಫ್ ಮಲ್ಪೆ